ಹಾಯ್ ಫ್ರೆಂಡ್ಸ್, ಇನ್ನಿ ನಮ್ಮನ ಊರ್ದ ಸ್ಪೆಷಲ್ ಕೋರಿದ ಗಸಿ ಎಂಚ ಮಲ್ಪನೊಂದು ತೂಕ ರೊಟ್ಟಿಗಾಪುನಂಚಿನ ಜಾಸ್ತಿ ರೆಸಲತ್ತು ಜಾಸ್ತಿ ದಪ್ಪ ಗಸಿಲತ್ತು ಮೀಡಿಯಮ್ದ ಗಸಿ ಮಲ್ತೊಂದುಲ್ಲಾನು ತೆಳು ರೊಟ್ಟಿಗೆ ಭಾರಿ ಶೋಕದ ಕಾಂಬಿನೇಷನ್ ಬಲೆ ಎಂಚ ಮಲ್ಪನೊಂದು ತೂಕ ಮೂಲು ಫಸ್ಟ್ಗೆ ನಮ್ಮ ಸಾಮಾನು ಪುರ ಪೊತ್ತೊನ್ಗ ಬನಲದೀತೆ ಐಕ್ ಒಂಜಿ ಚಮಚನ ತಾರದೆಣ್ಣೆ ಪಾಡಿಯೆ ನೆಕ್ಕಿತ್ತೆ ಒಂಜಿ ಪದ್ರಾಡಿಯಾನು ಕಾಶ್ಮೀರಿ ಚಿಲ್ಲಿ ಪಾಡೊಂದುಲ್ಲೆ ನಿಕ್ಲು ಬೋಡಂಡ ಬ್ಯಾಡಗಿ ಪಾಡೊಲಿ ಬ್ಯಾಡಗಿ ಮುಂಚಿ ಅದನ್ನೊಂಜಿ 2 ನಿಮಿಷ ಫ್ರೈ ಮಲ್ಪುಗ ಮುಂಚೆನೆ ರೋಸ್ಟ್ ಮಲ್ಪುಗ ಇತ್ತೆ ಕಾಯಿಣೊಂದು ದೆಪ್ಪುಗ ಬನಲೆ ಇಡ್ತು ಇತ್ತೆ ಒಂದೇ ಬನಲೆಗೆ ಸಾಮಾನು ಪಾಡ್ದು ಪೊತ್ಪೊಡು ಯಾನು ಎಣ್ಣೆ ಕೂಡ ಪಾಡೊಂದು ಇಜ್ಜಿ ಒಂಜಿ ಮಲ್ಲ ಚಮಚೊಡು ಕೊತ್ತಂಬರಿ ಕಿನ್ನೆ ಚಮಚೊಡು ಜೀರಿಗೆ ಬೊಕ್ಕ ಕಿನ್ನೆ ಚಮಚೊಡು ಅರ್ಧ ಚಮಚ ಮೆತ್ತೆ ಒಂದು ಮೂಜಿ ಬಗೆ ಪಾಡ್ದು ಒಂಜಿ ನಿಮಿಷ ರೋಸ್ಟ್ ಮಲ್ಪುಗ ಗ್ಯಾಸ್ ಮಸ್ತ್ ಮೆಲ್ಲದಿ ಓಡು ಹದಾ ಕಾಯೋಡುಂದು ಇತನಕ್ಕೆ ಒಂಜಿ 2-10 ಬೆಳ್ಳುಳ್ಳಿ ಪಾಡ್ಗ ಬೊಕ್ಕ ಒಂಜಿ ನೀರುಳ್ಳಿ ನಿಂಚ ಕಟ್ ಮಲ್ತದ ಪಾಡೊಂದುಲ್ಲೆ ಬೊಕ್ಕ ಒಂತೆ ಬೇವ್ರ ಸೊಪ್ಪು ನಿಕುಲುಂದಿಗೆ ಬೋಡಂಡ ಎಡ್ಡೆ ಮುಂಚಿಲ ಪಾಡೊಲಿ ಯಾನ್ ಪಾಡ್ದಜಿ ಇಂದನಿತ್ತ 2 ನಿಮಿಷ ಇಂಚನೆ ಫ್ರೈ ಮಲ್ಪುಗಲ್ಲ ಆಯ್ಕಡು ಇತ್ತೆ ಒಂದು ಕಾಯಿಂಡು ನೆಲ್ಲೈತೆ ಯಾನ್ ಪ್ಯಾನ್ ಹಿಡ್ದು ದೆತ್ತೊಂದುಲ್ಲೆ ನೆಕ್ಕಿತ್ತೆ ತಾರಾಯಿ ಪಾಡ್ಗ ಮೂಲಿಯಾನು ಒಂಜಿ ಕಪ್ಪು ತಾರಾಯಿ ಪಾಡೊಂದಿಲ್ಲ ಪಂಡ ಒಂಜಿ ಗಡಿತಾತು ತಾರಾಯಿ ಬೊಕ್ಕ ಒಂಜಿ 1/4 ಚಮಚದಾತು ಮಂಜುಳದ ಪೊಡಿ ಪಾಡಿ ಇದು ಒಂದೇನು ಲಾಯ್ಕಡು ಫ್ರೈ ಮಲ್ಪೊಡು ಒಂದು ಲಾಯ್ಕ್ ಕ್ರಿಸ್ಪಿದಲೆ ಕಾವಡು ಬೊಕ್ಕ ಕಲರ್ ಚೇಂಜ್ ಆವಡುಂದೆತ್ತ ಕಂದು ಕಂದು ಬಣ್ಣ ಬರೋಡು ತುಲೆ ಇತ್ತೆ ಒಂದು ಪೊರ್ಲುಡು ಕಾಯ್ದು ಡ್ರೈ ಆತನು ಒಂದಂ ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪುಗ ಮುಲ್ ಪೂರ ಸಾಮಾನ್ಯ ನಾನು ಒಂಜಿ ಬಟ್ಟಲ್ಗೆ ಪಾಡ್ದು ಚಪ್ಪೆ ಅವರದೀತೆ ಒಂದು ಪೂರ ಒಂತೆ ಚಪ್ಪೆ ಅವನಡು ಇತ್ತೆ ಒಂದು ನಾನು ಮಿಕ್ಸಿ ಜಾರ್ಗೆ ಪಾಡ್ದೆ ತುಲೆ ನೆಕ್ಕಿತ್ತೆ ಒಂಜಿ ಕಿನ್ಯ ತುಂಡು ಪುಳಿ ಪಾಡೋಡು ಮಸ್ತ್ ಇಲ್ಯ ಜಾಸ್ತಿ ಪುಳಿ ಪಾಡ್ರೆ ಬಲ್ಲಿ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಮಂಜುಳದ ಪೊಡಿ ಇತ್ತೆ ಒಂದೇ ಮಿಕ್ಸಿಡ್ ಪಾಡ್ದು ಲಾಯ್ಕಡು ಗ್ರೈಂಡ್ ಮಲ್ಪುಗ ಕಡೆಗ ಮೂಲು ಮಲ್ಲ ಒಂಜಿ ಕಡಾಯಿ ದೀತೆ ನಿಕ್ಕು 2 ಚಮಚ ತಾರದೆಣ್ಣೆ ಪಾಡ್ದೆ ಒಂಜಿ ಚಮಚ ದಾಸಿಮಿ ಪುಡನಗ ಬೇವ್ರ ಸೊಪ್ಪು ಪಾಡ್ಗ ನೆಕ್ಕಿತ್ತೆ 2 ನೀರುಳ್ಳಿ ಪಾಡ್ದೆ ನೀರುಳ್ಳಿನ ಇಂಚ ಉದ್ದ ಕಟ್ಟು ಮಲ್ತು ಪಾಂಡ ಲಾಯ್ಕ್ ಹಾಕೊಂಡು ದುಂಬು ಪುರ ನಮ್ಮನ ಕುಳಿಂಚ ಉದ್ದನೇ ನೀರುಳ್ಳಿ ಮೂರೊಂದಿತ್ತನು ಒಂದಿತ್ತ ಲೈಟ್ ಕಂದು ಬಣ್ಣ ಆವಡು ತುಲೆ ಇಂಚ ಇತ್ತೆ ನೆಕ್ ಚಿಕನ್ ಪಾಡ್ಗ ಯಾನ್ ಮೂಲು 1 ಕಿಲೋ ಕೋರಿದೆ ತುಂದೆ ಒಂದೇ 4 ಇಂಚ ಮೀಡಿಯಮ್ ಸೈಜ್ಡ್ ಕಟ್ ಮಲ್ದೆತ್ತು ನೋಡು ಬಾಯ್ಲರ್ ಕೋರಿ ಉಂದು ಇತ್ತೆ ಒಂದೇನು ಜಸ್ಟ್ ಇಂಚ ಮಿಕ್ಸ್ ಮಲ್ತೊನ್ಗ ಇಂಚ ಲಾಯ್ಕಡು ಮಿಕ್ಸ್ ಆವಡು ಒಂದೇನಿತ್ತ ಬಾಯಿ ಮುಚ್ಚಿದು ಒಂಜಿ 5 ನಿಮಿಷ ಬೇಯ್ಪವಡು ನೀರು ಪಾಡ್ರೆ ಬಲ್ಲಿ ನೀರು ಬುಡ್ಪುಂಡು ಕೋರಿದ 5 ನಿಮಿಷ ಆಂಡು ತುಲೆ ಕೋರಿ ಹದಾ ಬೇಯೊಂದು ಬೈದಂಡು ಇತ್ತೆ ನಮ್ಮನೆಕ್ ಉಪ್ಪು ಪಾಡ್ಕ ಒಂಜಿ ಮಲ್ಲ ಚಮಚೊಡೆಯನ್ನು ಉಪ್ಪು ಪಾಡಿಯೆ ಇತ್ತೆ ಕೂಡ ಒಂಚೂರು ಮಿಕ್ಸ್ ಮಲ್ದೆತ್ತೊನ್ಗ ಕೂಡ ಬಾಯಿ ಮುಚ್ಚಿದು 5 ನಿಮಿಷ ಬೇಯ್ಪಗ 5 ನಿಮಿಷ ಆಂಡು ಕೋರಿ ಇತ್ತೆ ಅರ್ಧ ವಾಶಿ ಬೇಯ್ದಂಡು ನೆಕ್ಕಿತ್ತೆ ನಮ್ಮ ಕಡೆದಿತ್ತನ ಅರೆಪುನ್ ಪಾಡ್ಗ ಏತು ನೀರು ಬೋಡೊಂದು ತೂದು ಅಂದಾಜಿಡಿತ್ತೆ ಪಾಡೋಡು ಯಾನು ಮಿಕ್ಸಿ ದೆಕ್ಕದು ನೀರು ಮೈತೊಂದುಲ್ಲೆ ಇಕ್ಲೆಗೆ ಜಾಸ್ತಿ ತೆಳು ಬೋಡಂಡ ಜಾಸ್ತಿ ನೀರು ಪಾಡ್ಲೆ ಯಾನು ಮೂಲು ಮೀಡಿಯಮ್ ತಿಕ್ ದಿವೊಂದುಲ್ಲೆ ಮೀಡಿಯಮ್ ದಪ್ಪ ಜಾಸ್ತಿ ತೆಳುಲತ್ತು ದಪ್ಪಲತ್ತು ತುಲೆ ಜಸ್ಟ್ ಇತ್ತೆ ಇಂಚ ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ಬಾಯಿ ಮುಚ್ಚಿದ್ದು 10 ನಿಮಿಷ ಒಂದು ಮಸಾಲೆ ದೊಟ್ಟುಗು ಅರೆಪು ದೊಟ್ಟುಗು ಬೇಯೋಡು 10 ನಿಮಿಷ ಆಂಡು ತುಲೆ ಕೋರಿ ಬೇಯ್ತಣಿತ್ತೆ ಫುಲ್ಲು ರಸಲ ಮೀಡಿಯಮ್ ಉಂಡು ಇತ್ತೊಂದು ಚಪ್ಪೆ ಹಾಕಿನ ಬೊಕ್ಕಲ ಒಂದು ದಪ್ಪ ಹಾಪುಂಡು ಕಲರ್ ಬಾರಿ ಶೋಕ್ ಬೈದುಂಡು ಬೋಟಂಡ ನಿಕ್ಲೊಂದು ಚೂರು ನೆಟೆ ಗರಂ ಮಸಾಲ ಪಾಡುಲಿ ಪೊಡಿ ಪಾಡುಲಿ ಗರಂ ಮಸಾಲದ ಬೊಡ್ಚಿಡ ಸ್ಕಿಪ್ ಮಲ್ಪಲಿ ತೊಂದರೆ ಅಜ್ಜಿ ಯಾನ್ ಪಾಡ್ದಿಜಿ ಮುಲ್ಪ ಫ್ರೆಂಡ್ಸ್ ಮಲ್ತು ತೂಲೆ ರೊಟ್ಟಿಗೆಡ್ಡೆ ಕಾಂಬಿನೇಷನ್ ಒಂದು ಎನ್ನ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.